ಹೆಲೋ ಫ್ರೆಂಡ್ಸ್, ಅನ್ನಪೂರ್ಣೆ ಕಿಚನ್ಗೆ ಮಾತೆರೆಗ್ಲ ಸ್ವಾಗತ. ಇನಿ ನಮ್ಮ ಪೆಪ್ಪರ್ ಚಿಕನ್ ಮಲ್ಪುನ ಎಂಚಪ್ಪಂದ ತೂಕ ಏಪಲ ಒಂಜೇ ಟೈಪ್ ಕೋರಿ ತಿಂದು ಬೋರ್ ಆದಿತ್ತಂಡ ಖಂಡಿತ ನಿಗ್ಲೋರ ಈ ಪೆಪ್ಪರ್ ಚಿಕನ್ ಅನ್ನು ಟ್ರೈ ಮಲ್ಪಲೆ ನಿಕ್ಲೆ ಖಂಡಿತ ಇಷ್ಟ ಆಪುಂಡು. ಸಿಂಪಲ್ ಆದ ಬಾರಿದಲ ನೆಟ್ಟು ಮಲ್ಲ ಐಟಮ್ಲ ಬುಡ್ಚಿ ತುಲೆ ಯಾನ್ ಮೂಲೊಂಜಿ ತೋಪುದೆತ್ತುಂದೆ ಐಕ್ಯಾನ್ ಒಂಜರೆ ಸ್ಪೂನು ಶುಂಠಿ ಬೆಳ್ಳುಳ್ಳಿ ಪೇಸ್ಟ್ ಪಾಡ್ದೆ. ನಿಕ್ಲೆ ಗೊತ್ತುಂಡು ಶುಂಠಿ ಬೆಳ್ಳುಳ್ಳಿ ಪೇಸ್ಟ್ ಎಂಚ ಮಲ್ಪುನಂದು ಗೊತ್ತಿಜ್ಜಿಂಡ ಖಂಡಿತ ತೂಲೆ ಯಾನ ಆಲ್ರೆಡಿ ವಿಡಿಯೋ ಪಾಡ್ದೆ ಶುಂಠಿ ಬೆಳ್ಳುಳ್ಳಿ ಪೇಸ್ಟ್ದ. ಒಂಜರೆ ಸ್ಪೂನು ಶುಂಠಿ ಬೆಳ್ಳುಳ್ಳಿ ಪೇಸ್ಟ್ ಎತ್ತೊಂಡೆ ಒಂಜಿ ಟೋಪುಗು ಬೊಕ್ಕ ಐಕೆ ಯಾನ್ ಒಂಜಿ ಮುಕ್ಕಾಲು ಸ್ಪೂನ್ ದಾತ್ ಮಂಜಲ್ದ ಪೊಡಿ ಪಾಡಿಯೆ. ಇತ್ತೆ ನಮ್ಮ ನೆಕ್ಸ್ಟ್ ಪೆಪ್ಪರ್ ಪೊಡಿ, ಪೆಪ್ಪರ್ ಚಿಕನ್ ಮಂಡ ಪೆಪ್ಪರ್ ಪೊಡಿ ಬೋಡೆ ತುಲೆ ಒಂದು ಪೆಪ್ಪರ್ ಪೌಡರ್ ನಿಕ್ಲು ಪೇಟೆಡ್ಲ ತರ್ಪೋಲಿ ಈಜಿಂದ ಇಲ್ಲಲ್ಲಿ ನಿಕ್ಲ ಪೆಪ್ಪರ್ ಇತ್ತಂಡ ಇಲ್ಲಲ್ಲ ಪೆಪ್ಪರ್ ಪೊಡಿ ಮಲ್ತೊನೊಲಿ. ಇತ್ತೆ ನಮ್ಮನೆಕ್ ಉಪ್ಪು ಪಾಡ್ಗ ತುಲೆ ಫಸ್ಟ್ ಯಾನ್ ಶುಂಠಿ ಬೆಳ್ಳುಳ್ಳಿ ಪೇಸ್ಟ್ ಪಾಡಿಯೆ, ಮಂಜಲ್ದ ಪೊಡಿ ಪಾಡಿಯೆ, ಪೆಪ್ಪರ್ ಪೌಡರ್ ಪಾಡಿಯೆ, ಬೊಕ್ಕ ಒಂಜಿ 2 ಸ್ಪೂನ್ ಉಪ್ಪು, ಬೊಕ್ಕ ನೆಕ್ಕು ನಮಕ್ ಕೊಜಪ್ಪು ಬೋಡು ಗಟ್ಟಿ ಕೊಜಪ್ಪು 4-5 ಸ್ಪೂನ್ ಕೊಜಪ್ಪು ದಯಪಂಡ ಯಾನಿಂದು ಪೆಪ್ಪರ್ ಡ್ರೈ ಮಲ್ತೊಂದಿಜ್ಜಿ ಒಂತೆ ಗಿಲ್ಲನೆ ಇಪ್ಪುಂಡು ನೀರೇ ಇಪ್ಪುಂಡು ಅವು ನಮಕ್ ಚಪಾತಿ ರೊಟ್ಟಿ ಅಥವಾ ದೋಸೆಗೆ ಪೂರ ಶೋಕ್ ಆಪುಂಡು ನುಪ್ಪು ದೊಟ್ಲ ಲ್ಯಾಕ್ ಆಪುಂಡು. ನನೂರೇನು ಪೆಪ್ಪರ್ ಡ್ರೈ ಖಂಡಿತ ಮಲ್ತು ತೋಜ್ಪವೆ. ಇತ್ತೆ ತುಲೆ ಒಂದೇನು ಫುಲ್ ಮಿಕ್ಸ್ ಮಲ್ಪೊಡು ಶೋಕ್ ಒಂದೇನಿಂಚ ಶೋಕ್ ಮಿಕ್ಸ್ ಮಲ್ತ ಆಯ್ಬಕ್ಕ ಏನು ಆಲ್ರೆಡಿ ಚಿಕನನ್ನು ಶೋಕು ಕ್ಲೀನ್ ಮಲ್ತು ದೆಕ್ಕದು ದಿವಂದೆ ತುಲೆ ಒಂದೇನು ಶೋಕು ದೆಕ್ಕದು ದಿವಂದೆ. ಇತ್ತೆ ನಮ್ಮ ಈ ಚಿಕನನ್ನು ನೆಕ್ಕ ಪಾಡ್ದು ಮಿಕ್ಸ್ ಮಲ್ಪುಗ ಮಿಕ್ಸ್ ಮಲ್ತದು ಒಂಜಿ 20 ನಿಮಿಷ ಅಂತೂ ದೀವೋಡು ಅರ್ಧ ಗಂಟೆ ದಿಂದಲ ಎಡ್ಡೆನೆ ಶೋಕ್ ಮಸಾಲ ಒಯ್ತೊಂಬುಂಡು ನಿಕ್ಲೆ ಅರ್ಜೆಂಟ್ ಇತ್ತಂಟ 20 ನಿಮಿಷ ಯಾವು ತುಲೆ ಒಂದೇನು ಪೂರ ಐಕ ಪಾಡಿ ಆಯ್ತಾ ನೀರು ಪುಂಟುದು ಪಾಡಿಯ ಕೋರಿದ ಶೋಕು ಲುಂಬು ದೀವಂದೆ ಫಸ್ಟಿಗೆ. ಇತ್ತು ತುಲೆ ಒಂದೇನು ಶೋಕ್ ಮಿಕ್ಸ್ ಮಲ್ಪುಗ ನಮ್ಮ ಇತ್ತೆ ನಮ್ಮ ಶೋಕುನೇನು ಯಾನ್ ಕೈಟೆ ಮಿಕ್ಸ್ ಮಲ್ಪೆ ಉಂಡೆಟೆ ಸ್ಪೂನ್ ದಾಂಡ ಆತ ಶೋಕ್ ಮಿಕ್ಸ್ ಆಪುಜಿಂದು ಕೈಟೆ ಇಂಚನೆ ನಮ್ಮ ಶೋಕ್ ಮಿಕ್ಸ್ ಮಲ್ತು ದೀವೊಂಡೆ ತುಲೆ ಯಾನ್ ಒಂದೇನು ಮಿಕ್ಸ್ ಮಲ್ತದ ನಾನು ಒಂಜಿ ಪ್ಲೇಟ್ ಮುಚ್ಚಿದ್ದು ಒಂಜಿ 20 ನಿಮಿಷ ಅಂಚನೆ ದಿಪ್ಪೆ ಸೈಡ್. ಇತ್ತೆ ನಮ್ಮ ನೆಕ್ ಮಸಾಲ ಎಂಚ ಮಲ್ಪುನ ಅಂದು ತುಕ ಒಂದು ಇಪ್ಪಡು ಸೈಡೆ. ನೆಕ್ಸ್ಟ್ ನಮ್ಮ ಮಸಾಲ ಮಲ್ಪುಗ ಐಕ್ ಬೊಡಾಯಿನ ತುಲೆ ಯಾನ್ ಮುಲು ಒಂಜಿ ಪಾಣಲೆಡ್ ತಾರದೆಣ್ಣೆ ದೆತ್ತೊಂದೆ. ತಾರದೆಣ್ಣೆ ಮಾತ್ರ ನೆಕ್ಕೊಂಚು 2 ಸ್ಪೂನ್ ಯಾವಜಿ ಒಂಜಿ 3-4 ಸ್ಪೂನ್ ತಾರದೆಣ್ಣೆ ಪಾಡ್ಲೆ ಖಂಡಿತ ನಿಗುಲು ತಾರದೆಣ್ಣೆಡೆ ಮಲ್ಪಲೆ ತುಂಬ ಟೇಸ್ಟ್ ಆಪುಂಡು. ತುಲೆ ಒಂದು ಎಂತ ನೆಕ್ಕೊಂಜಿ 2 ನೀರುಳ್ಳಿ ಪಾಡ್ದೆ 1 kg ಕೋರಿದೆತ್ತೊಂದೆ ಅಂಚ 2 ಮಲ್ಲ ನೀರುಳ್ಳಿ ಪಾಡ್ದೆ. ಬೊಕ್ಕೊಂಜಿ ಫ್ರೆಂಡ್ಸ್ ನೆಟ್ ಯಾನ್ ಕೊಜಪ್ಪು ಮಾತ್ರ ಪುಳಿಕ್ ಯೂಸ್ ಮಲ್ತೊಂದುಲ್ಲೆ ಬೊಕ್ಕ ನೆಕ್ ಲಿಂಬೆ ಆವಡ್ ಟೊಮೆಟೊ ಆವಡ್ ಯೂಸ್ ಮಲ್ತೊಂದಿಜ್ಜಿ ತುಲೆ ನಮ್ಮಡ ಕೊಜಪ್ಪು ಪೆಪ್ಪರ್ ಪೌಡರ್ ಅವು ಪೂರ ಇಲ್ಲಡೆ ಇಪ್ಪುಂಡು ಮಾಮೂಲಿ ಅದು ಬೊಕ್ಕ ನಮಕ್ ದಾಲಜಿ ನೆಕ್ಕೊಂಜಿ ಕಾಯಿ ಮುಂಚಿ ಇತ್ತಂಡಾಂಡ್ ಆತಡೆ ನಮ್ಮ ಪೆಪ್ಪರ್ ಚಿಕನ್ ರೆಡಿ ಆಪುಂಡು. ಹೋಟೆಲ್ ಪೋತಿನ ನಮ್ಮ ಇಲ್ಲಡೆ ತಿಂದ ತುಲೆ ಖಂಡಿತ ಅವರ ಟ್ರೈ ಮಲ್ಪಲೆ. ಇಂಚೆ ಯಾನು ಶೋಕುಂದೆ ನೀರುಳ್ಳಿನ ಫ್ರೈ ಮಲ್ಪೆ ಮಸ್ತ್ ಬ್ರೌನ್ ಆವಡ್ದಿಚ್ಚಿ ನೀರುಳ್ಳಿ ಒಂತೆ ಫ್ರೈ ಆಯ್ಬೇಕು. ನಮ್ಮ ಇತ್ತಲೆಕ್ ಶುಂಠಿ ಬೆಳ್ಳುಳ್ಳಿ ಪೇಸ್ಟ್ ಪಾಡೋಡು ಎಕಡೆ ಆಲ್ರೆಡಿ ಶುಂಠಿ ಬೆಳ್ಳುಳ್ಳಿ ಪೇಸ್ಟ್ ಪಾಡ್ದೆ ಅಂಚಾದಿಪ್ಪನ ಇತ್ತೆ ಚೂರಿಯ ಒಂಜಿ 1/2 ಸ್ಪೂನ್ ಯಾವು ಅರ್ಧಲವು ಯಾವು ಅರ್ಧ ಅವೆಡ್ ಜಾಸ್ತಿ ಪಾಡೋಡ್ಸಿದೆ ಬಟ್ ನಮ್ಮ ಆಲ್ರೆಡಿ ಪಾಡ್ದ ತುಲೆ ಒಂಚೂರು ಒಂದು ಫ್ರೈ ಆಂಡ್ ತುಲೆ ಒಂಚೂರು ಫ್ರೈ ಆಂಡ್ ಇತ್ತೆ ನಮ್ಮ ಶುಂಠಿ ಬೆಳ್ಳುಳ್ಳಿ ಪೇಸ್ಟ್ ಪಾಡ್ಗ ಇತ್ತೆ ಅನ್ಮೂಲ್ 1/2 ಸ್ಪೂನ್ಲ ಜವೆಳ ಚೂರು ಕಮ್ಮಿ ಇದೆ ತೊಂಡೆ ದಯಪಂಡ ಆಲ್ರೆಡಿ ಪಾಡ್ದೆ ಬಂದು ಇತ್ತೆ ಒಂದೇನು ಶೋಕ್ ಮಿಕ್ಸ್ ಮಲ್ಪುಗ ಮಿಕ್ಸ್ ಮಲ್ತದಾಯ್ ಬೊಕ್ಕ ಶುಂಠಿ ಬೆಳ್ಳುಳ್ಳಿ ಪಾಡ್ದು ಶೋಕ್ ಮಿಕ್ಸ್ ಮಲ್ಪಲೆ. ಇತ್ತೆ ನಮ್ಮನೆಕ್ ಚೂರು ಮಂಜಲ್ದ ಪೊಡಿ ಪಾಡ್ಗ ದಯ ಗೊತ್ತುಂಡ ಎಕಡೆ ನಮ್ಮ ಆಲ್ರೆಡಿ ಪಾಡ್ದ ಮಂಜಲ್ದ ಪೊಡಿ 3/4 ಸ್ಪೂನ್ ಇತ್ತು 1/4 ಸ್ಪೂನ್ ಪಾಡ್ವೆ ಅವು ಎಣ್ಣೆಡು ಫ್ರೈ ಆನಂತರ ಫ್ಲೇವರ್ ಶೋಕ್ ಬರ್ಪುಣಂದು ಪಾಡ್ನ್ಯಾನ ಬೊಕ್ಕ ಇತ್ತೆನೆಕ್ ನಮ್ಮ ಒಂದು ಚೂರು ಫ್ರೈ ಆಂಡ್ ಇತ್ತೆ ನಮ್ಮ ನೆಕ್ ಕಾಯಿ ಮುಂಚಿ ಆಲ್ರೆಡಿ ಕಟ್ ಮಲ್ತು ದೀವಂದೆ ಅವೇನು ಪಾಡ್ವೆನ ತುಲೆ ಉದ್ದ ಕಟ್ ಮಲ್ತಿತ್ತೆ ಅವೇನಿತ್ತೆ ನೆಕ್ ಪಾಡ್ವೆ
నేను ಶೋಕ್ ಫ್ರೈ ಮಲ್ಪಲೆ ಚೂರು ಫ್ರೈ ಆವಡ್ ಇಂಚನೆ ಒಂದಿತ್ತೆ ಫ್ರೈ ಆಂಡ್ ಇತ್ತೆ ನಮ್ಮ ನೆಕ್ ಕೋರಿ ಆಲ್ರೆಡಿ ನನ್ನೆ ನೆಟ್ ದೀತತ ಮ್ಯಾರಿನೇಟ್ ಮಲ್ತ ಅವೇನು ಪಾಡೋಡು ನೆಕ್ ಫಸ್ಟ್ ಇತ್ತೆ ನೆಕ್ ಒಂಜಿ ಐಟಮು ನೆಕ್ ಚೂರು ಪೆಪ್ಪರ್ ಪಾಡೋಡು ತುಲೆ ನೆಟ್ ಏನು 1 ಸ್ಪೂನ್ ಪೆಪ್ಪರ್ ದಿತ್ತೊಂದೆ ಎಕ್ಕಡಲೆ ಏನು 1 ಸ್ಪೂನ್ ಪಾಡ್ದೆ ನಿಕ್ಲೆ ಚೂರು ಖಾರನೇ ಬೋಡುಂದಂಡ ಒಂಜಿ ಅರ್ಧ ಸ್ಪೂನ್ ಹೆಚ್ಚ ಪಾಡ್ಲೆ ಏನು ಮೀಡಿಯಮ್ ಖಾರ ಒಂದು ಪಾಡ್ದೆ ತುಲೆ ಇಂಚನೆ ಫ್ರೈ ಮಲ್ಪಲೆ ನಿಕ್ಲೆ ಪಂಡೆ ಏನು ಆಲ್ರೆಡಿ ನಿಕ್ಲೆ ಒಂತೆ ಖಾರ ಬಡಿತಿನ ಒಂಜಿ ಅರ್ಧ ಸ್ಪೂನ್ ಹೆಚ್ಚ ಪಾಡ್ಲೆ ಪೆಪ್ಪರ್ ಇತ್ತೆ ಒಂದು ಫ್ರೈ ಆಡಿತ್ತೆ ನಮ್ಮ ಕೋರಿನ ಪಾಡ್ಗನೆಕ್ ನಮ್ಮ ಮ್ಯಾರಿನೇಟ್ ಮಲ್ತಿತ್ತಿನ ತುಲೆ ಒಂದು ಮ್ಯಾರಿನೇಟ್ ಮಲ್ತಿದ್ದಿತ್ತದೆ ಕಡೆ 20 ನಿಮಿಷ ಆಂಡ್ ಇಂಚ ಆತನ ತುಲೆ ಒಂದೇ ನಮ್ಮ ಏಕ್ ಪಾಡ್ಗ ಇತ್ತೆ ನೆಕ್ ಪಾಡ್ಗ ಮುಲ್ಪೂರ ಪಾಡ್ವೆ ಅನ್ನಕ್ಕೆ ಇತ್ತೆ ಒಂದು ಶೋಕ್ ಮಿಕ್ಸ್ ಮಲ್ಪೊಡು ನಮ್ಮ ಮಿಕ್ಸ್ ಮಲ್ತದ ಮುಚ್ಚಳ ಮುಚ್ಚಿದ ಬೇರೆ ಬಿಡೋಡು ತೊಲೆ ಇಂಚನೆ ಫುಲ್ ಮಿಕ್ಸ್ ಮಲ್ಪಲೆ ಯಾನ್ ಮುಲ್ತಲೆ ಒವ್ವೆ ರೀತಿ ಅವಡ ಸೋಯಾ ಸಾಸ್ ವಿನೆಗರ್ ಅವು ಯೂಸ್ ಮಲ್ತಜಿ ಒಂದು ಬೋಡಾಣೆ ಯೂಸ್ ಮಲ್ಪಲಿ ಯಾನ್ ಮಾತ್ರ ಯೂಸ್ ಮಲ್ದಜಿ ಯೂಸ್ ಮಲ್ಪದಲ ಒಂದು ಶೋಕ್ ಹಾಕೊಂಡು ಇತ್ತಲೆ ಅವೇ ತೋಪುನ್ ಚೂರೇ ಚೂರು ಒಂಜಿ 1/4 ಗ್ಲಾಸ್ ತಾತ ನೀರು ಪಾಡಿಯೆ ಅವೇ ತೋಪುನ್ ಚೂರು ತೋರಲ್ತದ ಯಾನಿಗ್ಲೆ ಪಂಡೆ ಒಂದು ಆಲ್ರೆಡಿ ಯಾನು ಡ್ರೈ ಅತ್ತ ಮಲ್ಪುನು ಒಂಚೂರು ಗಿಲ್ಲನೆ ಇಪ್ಪುಂಡು ನೀರು ದಯಪಂಡ ಒಂದು ನಮಗೆ ಚಪಾತಿ ರೋಟಿ ನುಪ್ಪುಗ್ಲ ಹಾಪುಂಡು ತೊಲೆ ಒಂದಿನ ಶೋಕ್ ಮಿಕ್ಸ್ ಮಲ್ತದ ನಮ್ಮ ಮುಚ್ಚಳ ಮುಚ್ಚಿದ ಬೇಯರೆ ಬಿಡೋಡು ನೀಕ್ ಆಲ್ರೆಡಿ ಯಾನ್ ಇತ್ತೆ ಉಪ್ಪು ಪಾಡ್ದಿಜಿ ದಯಪಂಡ ಎಕಡೆನೆ ನಾನು ಮ್ಯಾರಿನೇಟ್ ಮಲ್ಪ 2 ಸ್ಪೂನ್ ಉಪ್ಪು ಪಾಡ್ದೆ ಬೊಕ್ಕ ನಮ್ಮ ಮಿಡ್ಲಿಡೋರ ಬೇಯ್ತಾನ ತೂಕ ಉಪ್ಪು ಚಪ್ಪೆತ್ತಂಡ ಕೂಡ ಚೂರು ಪಾಡೋಲಿ ಇದು ತೊಲೆ ಮುಚ್ಚಳ ಮುಚ್ಚಿದ ಒಂಜಿ 1/4 ಗಂಟೆ ಬೇಯರೆ ಬುಡ್ಕ ಬೇಯಡೊಂದು ತೊಲೆ ಇತ್ತೆ ಆಂಡ್ 1/4 ಗಂಟೆ ತೊಲೆ ಬೇಯೊಂದು ಉಂಡು ಇತ್ತೆ ನಮ್ಮ ಮಿಡ್ಲುಡೊರ ಇಂಚ ಮಲ್ಪೊಡು ದಾಯಪಂಡ ನೆಕ್ ನಮ್ಮ ಕೊಜಪ್ಪು ಪಾಂಡ ಒಂಚೂರು ಅಡಿ ಪೂರ ಪತ್ತುನ ಚಾನ್ಸ್ ಇಪ್ಪುಂಡು ಐಕೊರ ಮಿಡ್ಲುಡೊರ ಮಕ್ಪೊಡು ಕೋರಿನ ಇತ್ತೆ ನಿಕುಲು ಉಪ್ಪು ಕಮ್ಮಿ ಇತ್ತಂಡ ಇತ್ತೆ ಪಾಡೊಲಿ ತೂದು ಚೂರು ಯಾನಿತ್ತೆ ಉಪ್ಪು ತೂದು ಕಮ್ಮಿ ಇತ್ತಂಡ ಪಾಡುವೆ ತುಲೆ ಇಂಚನೆ ಒರ ಅಡಿ ಮಗ್ತದ ಬುಂಡಾಂಡ್ ಮುಲ್ಚೂರು ಉಪ್ಪು ಚಪ್ಪೆ ತೋಜುನೆಂಕ್ ನೈಕ್ಯಾನೊಂಜಿ 3/4 ಸ್ಪೂನ್ ಉಪ್ಪು ಇತ್ತೆ ಪಾಡ್ವೆನೆಕ್ಕೆ ಪಾಡ್ದು ಮಿಕ್ಸ್ ಮಲ್ತದ ನಮ್ಮ ಬೇಯರೆ ಬುಡುಡು ತುಲೆ ಒಂಜಿ 3/4 ಸ್ಪೂನ್ ದಾತ ಕೂಡ ಉಪ್ಪು ಯೂಸ್ ಮಲ್ತೆ ಬೊಕ್ಕ ನಮ್ಮ ಉಪ್ಪು ಪಾಂಡ ವಾತೆ ಡ್ಯಾಪುಜಿ ಇತ್ತೆ ಕೋರಿ ಪೀಸ್ಲ ಒಯ್ತು ನೋಡು ಆಲ್ರೆಡಿ ಪಾಡ್ದ ಆಂಡಲ ನಮಕ್ ಟೇಸ್ಟ್ಗೆ ತಪ್ಪು ಉಪ್ಪು ಬೋಡ ಅಂಚದ ಇದು ಕೂಡ ಒಂಜಿ 3/4 ಸ್ಪೂನ್ ಉಪ್ಪು ಪಾಡ್ಯ ಇಂಚನೆ ಮಿಕ್ಸ್ ಮಲ್ತದ ನಮ್ಮ ಬೇಯರೆ ಕೂಡ ಮುಚ್ಚಳ ಮುಚ್ಚಿದ್ದಿ ಹೊಡೆದ ಪಂಡ ಆತಜಿ ಕೋರಿ ಬೇಯ್ದಿಜಿ ನಮ್ಮ ಯಾಮನ್ ಬಾಯ್ಲರ್ ಇತ್ತೊಂದಿನಿ ಟೈಸನ್ ಅತ್ತ ಇದು ಕೂಡ ಒಂಜಿ 10 ನಿಮಿಷ ದೀಕ ಬಾಯ್ಲರ್ ಬೇಗ ಬೇಯ್ಪುಡು ನಿಕ್ಲೆ ಗೊತ್ತುಂಡು ನಿಕ್ ಆಯ್ನತ್ ಮಾ ಒಂದು ಬೋನ್ಲೆಸ್ ಇತ್ತಿನ ತುಂಬ ಶೋಕ್ ಹಾಪುಂಡು ಇಂಚನೆ ಬೇಯರೆ ಬುಡ್ಕ ಇತ್ತು ತುಲೆ ಆಂಡ್ ಒಂದು 10 ನಿಮಿಷ ಕರಿಡು ಇತ್ತುಲೆ ಎಂಚಾತಂಡು ಗ್ರೇವಿ ಒಂಥರ ಗಟ್ಟಿ ಒಂದು ಬತ್ತಂಡು ಇಂಚನೆ ನಮ್ಮ ಒಂದು ಪೆಪ್ಪರ್ ಚಿಕನ್ ನಾನು ಒಂಜಿ ಇಂಗ್ರೀಡಿಯೆಂಟ್ ಬಾಕಿ ಉಂಡು ನೆಕ್ ಪಾಡ್ರೆ ಅವು ಲಾಸ್ಟ್ ಪಾಡ್ನೆ ನಾನು ತುಲೆ ಇತ್ತೆ ಮಿಕ್ಸ್ ಆಂಡ್ ಇತ್ತೆ ಉಪ್ಪು ಆಲ್ಮೋಸ್ಟ್ ಸರಿಯೇ ಉಂಡು ಇತ್ತೆ ನಮ್ಮ ಒಂಜಿ ಎಲ್ಯ ಸ್ಪೂನು 2 ಸ್ಪೂನ್ ದಾತ್ ಗರಂ ಮಸಾಲ ಪೊಡಿ ಪಾಡೊಂದುಲ್ಲೆನ ತುಲೆ ಗರಂ ಮಸಾಲ ಪೌಡರ್ 1 ಕಿಲೋ ಕೋರಿಗಾಂಡ 2 ಸ್ಪೂನು, ಅರ್ಧ ಕಿಲೋ ಕೋರಿಗಾಂಡ 1 ಸ್ಪೂನ್ ಯಾವು
ಇಂಚ ಪಾಡ್ದು ನಮ್ಮ ಮಿಕ್ಸ್ ಮಲ್ಪಗ ಶೋಕು ನಿಕ್ಲೆ ಗೊತ್ತು ನಾನು ಓಲ ನೆಕ್ ಗರಂ ಮಸಾಲ ಯೂಸ್ ಮಲ್ದಜಿ ಒಂದೇ ಲಾಸ್ಟ್ ಬೊಕ್ಕ ಟೊಮೆಟೊ ಲಿಂಬು ಅವಡ್ ಓಲ ಯೂಸ್ ಮಲ್ತಜಿ ಏತ್ ಸಿಂಪಲ್ ಅದೇ ನಮ್ಮ ಇಲ್ಲಡೆ ಇತ್ತಿನ ಕೆಲವು ಸಿಂಪಲ್ ಐಟಮ್ ನಮ್ಮಡ ಇಪ್ಪುಂಡೆ ಒಂದು ಪುರ ಮಸ್ತ್ ಕೊಜಪ್ಪು ಅವಡ್ ಕಾಯಿ ಮುಂಚಿ ಶುಂಠಿ ಅವು ಪುರ ಮಡಿಪುಂತುಲೆ ಎಂಚಾತನ ಸೂಪರ್ ಆತನ ಒಂದು ಚಪಾತಿ ತೊಟ್ಟುಗ ಪುರ ಮಸ್ತ್ ಶೋಕ್ ಆಪುಂಡು ಗ್ರೇವಿ ತುಲೆ ನಮ್ಮ ದಾಲ ಇಕ್ಕ ಕಡೆದು ದಾಲ ಪಾಡ್ದ ಜಾಂಡಲ ಗ್ರೇವಿ ಒಂಥರ ದಪ್ಪ ಬತ್ತನ ದಪ್ಪ ಪಂಡ ಅವು ದಾಯ ಪಂಡ ನಮ್ಮ ಕೊಜಪ್ಪು ಯೂಸ್ ಮಲ್ದ ಬೊಕ್ಕ ನೀರುಳ್ಳಿ ಪಾಡ್ದ ನೀರುಳ್ಳಿ ಮೆಲ್ಟನ ನಿಕ್ಲಿ ಗೊತ್ತುಂಡ ಒಂಥರ ಗ್ರೇವಿ ಟೈಪ್ ಆಪುಂಡು ಒಂದಿತ್ತ ಆಲ್ಮೋಸ್ಟ್ ಆಂಡ್ ನಮಿತ್ತೆ ಗ್ಯಾಸ್ ಬಂದ್ ಮಲ್ದ ನೆಕ್ ಕೊತ್ತಂಬರಿ ಸೊಪ್ಪು ಪಂಡ ಫಿನಿಶ್ ಆಪುಂಡು ಒಂದು ನಮ್ಮ ಪೆಪ್ಪರ್ ಚಿಕನ್ ಡ್ರೈ ಅತ್ತ ಪೆಪ್ಪರ್ ಒಂಥ ಗ್ರೇವಿ ಟೈಪೇ ಬರ್ಪುಂಡು ಮಸ್ತ್ ಗ್ರೇವಿ ಲತ್ ಒಂತೆ ಲೈಟ್ ಗ್ರೇವಿ ಒಂದಿತ್ತೆ ಅರತ್ತಿ ಬೊಕ್ಕ ಚಪ್ಪೆ ಆಯ್ ಬೊಕ್ಕ ಮಸ್ತ್ ಗ್ರೇವಿ ತೋಜುಂಡು ಅವಡಿಗೆ ಡ್ರೈ ಆವೊಂದು ಬರ್ಪುಂಡು ತುಲೆ ಇದೊಂದು ಗ್ರೇವಿ ತೋಜುಂಡು ನಿಕ್ಲೆ ಅವು ಅರತ್ತಿ ಬೊಕ್ಕ ಶೋಕು ಕೋರಿಗ ಪತ್ತುಂಡು ಅರಪ್ಪನ ಪಂಡ ಚಪ್ಪೆ ಆಯ್ ಬೊಕ್ಕ ಒಂದು ಕಚ್ಪು ಶೋಕು ಕೋರಿಗೆ ಪತ್ತುಂಡು ಬೊಕ್ಕ ಒಂಜಿ ವಿಷಯ ಬಾಯ್ಲರ್ ಕೋರಿನ ಜಾಸ್ತಿ ಮಸ್ತ್ ಬೇಯ್ಪೋಡ್ಚಿ ಕೋರಿ ಮಸ್ತ್ ಪೊಡಿ ಆಪುಂಡು ನಿಕ್ಲೆ ಗೊತ್ತುಂಡು ಅವು ನಿಕ್ಲೆ ಬೇಯ್ತನ ಗೊತ್ತಾಪುಂಡು ಮೀಡಿಯಮ್ ಫುಲ್ ಪಂಡ ಕೆಲವರು ಮಸ್ತ್ ಬೇಯ್ಪಂಡ ಫುಲ್ಲು ಎಲ್ಲೊಡ್ದು ಕದೆಲ್ದು ಪೋಪುಂಡು ಅಂಚ ಬೇಯ್ಪೋಡ್ಚಿ ಒಂಜಿ ಅರ್ಧ ಗಂಟೆ ತುಲೆ ಬೇಯ್ಪುಂಡು ಬಾಯ್ಲರ್ ಒಂಜಿ ಪ್ಲೇಟಿಗೆ ಸರ್ವ್ ಮಲ್ಪುಗ ನಮ್ಮ ತುಲೆ ಏತು ಶೋಕ್ ಆತುಂಡು ನೆತ್ತೊಟ್ಟು ಪೂರಿ ಚಪಾತಿ ಎತ್ತಂಡ ವಾವ್ ಸೂಪರ್ ಆಪುಂಡು ಖಂಡಿತ ನಿಗ್ಲೋರ ಟ್ರೈ ಮಲ್ಪಲೆ ಒಂದೊಂದು ಡಿಫ್ರೆಂಟ್ ರೆಸಿಪಿ ಏಪಲ ಕೋರಿ ಸಾರು ಕೋರಿ ಸುಕ್ಕ ಇಂಚ ತಿನ್ಪುನ ಒಂದುಲ್ಲವರ ಖಂಡಿತ ಟ್ರೈ ಮಲ್ಪಲೆ ಬೇಗನೆ ಆಪುಂಡು ಮಸ್ತ್ ಐಟಮ್ಲ ಬುಡ್ಚಿನೆಕ್ಕ ತುಲೆ ಫ್ರೆಂಡ್ಸ್ ಇತ್ತೆ ಎಂಚ ಆತಂತುಲೆ ಫುಲ್ ಡ್ರೈ ಆವೊಂದು ಬತ್ತಂಡು ಯಾವಂತ ಅರಪ್ತಿ ಬೊಕ್ಕಲ ನಿಕ್ಲೆ ತೊಯ್ಪಾಯಿನೊಂದು ಪ್ಲೇಟ್ ಪಾಡ್ದು ಇಂಚ ಆಪುಂಡು ಖಂಡಿತ ವರ ಟ್ರೈ ಮಲ್ಪಲೆ ಇಷ್ಟ ಆಂಡ ಲೈಕ್ ಮಲ್ಪಲೆ ಮಸ್ತ್ ಜನಕ್ಕೆ ಶೇರ್ ಮಲ್ಪಲೆ ಸಬ್ಸ್ಕ್ರೈಬ್ ಮಲ್ಪನಾಗ್ಲು ಸಬ್ಸ್ಕ್ರೈಬ್ ಮಲ್ಪಲೆ ಪೂರಗ್ಲೆಲ್ಲ ಎನ್ನ ಚಾನಲ್ ಸಬ್ಸ್ಕ್ರೈಬ್ ಮಲ್ಪರೆ ಪನ್ಲೆ ಮಾತ್ರ ಖಂಡಿತ ಅವರ ಟ್ರೈ ಮಲ್ತದು ಎಂಚ ಆತನಂದು ಪನ್ಲೆ ನಿಕ್ಲೆ ಪೂರ ತುಂಬ ಥ್ಯಾಂಕ್ ಯು.